ಮಾತೆರಿಗ್ಲ ನಮಸ್ಕಾರ. ಎಂಚಲ್ಲರು ಮಸ್ತ್ ಟೈಮ್ ಆಂಡ್ ಯಾನ್ ವೀಡಿಯೋಸ್ ಪೋಸ್ಟ್ ಮಲ್ಪಂದೆ. ಅಂಚಾದ್ ಇನಿ ಒಂಜಿ ರೆಸಿಪಿ ನಿಕ್ಲೊಟ್ಟುಗು ಶೇರ್ ಮಂತೊಂದುಲ್ಲೆ. ಈ ರೆಸಿಪಿ ಹೆಚ್ಚಿನಕ್ಲೆಗ್ ಗೊತ್ತುಪ್ಪು. ನಮ್ಮ ತುಳುನಾಡ್ದ ಒಂಜಿ ಫೇಮಸ್ ರೆಸಿಪಿ ಲತ್ತ್ ಗುಜ್ಜೆನ್ ಕೊಚ್ಚಿದ ಆಜವುನ. ಬೊಕ ನಿಕ್ ಕಡ್ಲೆ ಪಾಡ್ಲ ಮಲ್ಪೆರ್. ಆಂಡ ಇನಿ ಖಾಲಿ ಗುಜ್ಜಿನ ಕೊಚ್ಚಿದ ಎಂಚ ಮಲ್ಪುನು ಪಂದ್ ತೋಜವೆ. ಬಲೆ ಎಂಚ ಆಂಡ ತೂಕ ಎಂಚ ಮಲ್ಪುನು ಪಂದ್. ಮುಲ್ಪೆನ್ ಕೊಚ್ಚರೆ ರಡ್ಡ್ ಎಲಿಲ್ಲೆ ಲತ್ತ್ ಗುಜ್ಜೆನ್ ಗೆತ್ತೊಂದೆ. ಸುರುಟು ನೆತ್ತ ಪಿದೈದ ಚೂಲಿನ್ ನಮ ಬಿಸತ್ತಿಡ್ ಕೆತ್ತುದು ಗೆತ್ತೊನೊಡು. ನನೊಂದಿನ ಕೊಚ್ಚಿಗ ಕೊಚ್ಚರೆ ನಿಕುಲು ಬೋಡ ಕೈಟ್ ಪತ್ತುದ್ಲ ಕೊಚ್ಚೊಲಿ, ಮಸ್ತ್ ಎಕ್ಸ್ಪರ್ಟ್ ಆದಿತ್ತಂಡ. ಅತ್ತಂಡ ಫಸ್ಟ್ ಟೈಮ್ ಮಲ್ಪೊರ್ ಪಂದಾಂಡ ಇಂಚ ಒಂಜಿ ಕರ್ಬದ ಸರಳ್ನ ನಡುಕು ಗುದ್ದುದು ಒಂಜಿ ಮನೆತ ಮಿತ್ತ್ ದೀದ್ ಇಂಚ ಕೊಚ್ಚೆರ್ ಪಂದಾಂಡ ಕೈಕ್ ತಾಗುಂಡು ಪನ್ಪಿನ ಪೋಡಿಗೆ ಇಪ್ಪುಜಿ. ಆರಾಮಡ್ ನಮ ಕೊಚ್ಚೊಲಿ. ಸುರುಕುದುಲೆ ನಡುಕು ಇಂಚ ಕತ್ತಿಡ್ ಪೆಟ್ಟು ಪಾಡೊಡು. ಬೊಕ್ಕ ಗುಜ್ಜೆನ್ ಒಂಜಿ ಸೈಡ್ ಅಂತೆ ಬಗ್ಗದ್ ಅಡ್ಡ ಕೊಚ್ಚೊಂದು ಬರೊಡು. ಅಪಗ ಎಲಿಲ್ಯ ಪೂಲು ಆದ್ ಬೂರುಂಡು. ಇಜ್ಜಿಂಡ ತುಂಡು ಮಲ್ಲ ಮಲ್ಲ ಆಪುಂಡು. ತುಲೆ ಇಂಚ ಸುರುಕು ನಡುಕು ಪಾಡೊಡು. ಬೊಕ್ಕ ಒಂಚೂರು ಗುಜ್ಜೆನ್ ಅಡ್ಡ ಪಾಡ್ದ್ ಸೈಡ್ ಕೊಚ್ಚೊಂದು ಬರೊಡು. ಬೊಕ್ಕ ಕೊಚ್ಚಿನ ಗುಜ್ಜೆನ್ ಅಂಚನೆ ಬುಡೊಡ್ಚಿ ಗೆತ್ತುತ್ತುಲೆ ಇಂಚ ನೀರ್ಡ್ ಪಾಡ್ದ್ ದೀವೊಡು. ಇಜ್ಜಿಂಡ ಐತ ಪೂಲು ಮಾತ ಕಪ್ಪು ಕಪ್ಪು ಆಪುಂಡು. ಇತ್ತೆ ಮುಲ್ಪ ರಡ್ಡ್ ಗುಜ್ಜೆನ್ಲ ಕೊಚ್ಚಿದಾಂಡ್. ನನ ಓಲಾಂಡಲ ನೆಟ್ಟು ಒಂತೆ ಮಲ್ಲ ಮಲ್ಲ ತುಂಡುದಾಲ ಇತ್ತಂಡ ಇಂಚ ಮರತ ತುಂಡುಡು ಅತ್ತಂಡ ಮನೆತ ಮಿತ್ತ್ ದೀದ್ ಇಂಚ ಹಾಕೊಂಡಾಂಡ ಸಣ್ಣ ಸಣ್ಣ ತುಂಡಾಪುಂಡು. ಗುಜ್ಜೆ ಕೊಚ್ಚಿದಾಯಿ ಬೊಕ್ಕ ಅವೆನ್ ಒಂಜಿ ರಡ್ಡ್ ಮೂಜಿ ಸಲ ಆಂಡಲ ನಮ ನೀರ್ ಚೇಂಜ್ ಮಲ್ತುದು ಲುಮುನುಡು. ಉಂದೆನ್ ಲುಮುದು ಕನಪೆ ಬೊಕ್ಕ ಬೇಯೆರೆ ದೀಕ. ಮುಲ್ಪನ ಬೇಯೆರೆಗ್ ಒಂಜಿ ತಪಲೆಡ್ ಪಾಡ್ದಿತ್ತೆ. ನನ ನೆಕ್ಕ್ ಒಂಜಿ ರಡ್ಡ್ ಮೂಜಿ ಲೋಟದಾತ್ ನೀರ್ ಪಾಡೊಡು. ಜಾಸ್ತಿ ಬೊಡ್ಚಿ, ಗುಜ್ಜೆಲ ನೀರ್ ಬುಡ್ಪುಂಡು ಬೇಯಿನಗ. ಯಾನ್ ಮುಲ್ಪ ಅರೆಪುದ ಕಲ್ದೆಕ್ಕದ ನೀರ್ನ ಯೂಸ್ ಮಂತೊಂದುಲ್ಲೆ. ಬೊಕ್ಕ ಉಪ್ಪು ಉಪ್ಪು ಸುರುಕೆ ಪಾಡ್ರೆ ಪೊಡ್ಚಿ. ಉಪ್ಪು ಪಾಡ್ಂಡ ಗುಜ್ಜೆ ಪಕ್ಕ ಬೇಯ್ಪುಜಿ. ಒಂಜಿ ಮುಕ್ಕಾಲ್ ಪಸಿ ಬೇಯ್ದಾಯಿ ಬೊಕ್ಕ ಉಪ್ಪು ಪಾಡ್ಂಡ. ಒರ ಕೈಲ್ ಪಾಡ್ದ್ ಲಾಯ್ಕಡ್ ತಿರ್ಗಾವೊನ್ಲೆ. ಬೊಕ್ಕ ಒಂದೇನು ಮುಚ್ಚಿದ ಬೇಯೆರೆ ದೀಂಡ. ಬೇಯ್ನಗ ಗ್ಯಾಸ್ನ ಸುರುಟು ಒಂತೆ ಹದೊಟ್ಟು ದೀಲೆ. ಬೊಕ್ಕ ಗುಜ್ಜೆ ನೀರ್ ಬುಡಿ ಬೊಕ್ಕ ಬೋಡ್ಡ ಫಾಸ್ಟ್ ದೀಲ ಬೇಯ್ಪಾವೊಲಿ. ನನ ಅರೆಪುಗು ನಮ ರೆಡಿ ಮಲ್ಪುಗ. ಮುಲ್ಪನ ರಡ್ಡ್ ಗುಜ್ಜೆಗೆ ತೊಂದತೆ. ಅಂಚಾದಂತ ಸಾಮಾನ್ ಜಾಸ್ತಿ ಬೋಡಾಪುಂಡು. ಮುಲ್ಪ ಒಂಜಿ 15 ಉದ್ದ ಮುಂಚಿ ಕೆತ್ತದೆ. ಉಂದು ಪೊತು ದಿನ ಮುಂಚಿ. 15 ಉದ್ದ ಮುಂಚಿ ಅಂಚನೆ 15 ಕುದ್ಯ ಮುಂಚಿ. ಉಂದು ಒಂತೆ ಮುಂಚಿ ಎಲಿ ಅಂಚಾದ್ ಕುದ್ಯ ಮುಂಚಿಲ 15 ಗೆತ್ತೊಂದೆ. ಒಂತೆ ಮಲ್ಲ ಮಲ್ಲ ಮುಂಚಿ ಆದಿತ್ತಂಡ ಒಂಜಿ 7 ಮೈ ಉಂಡು. ಬೊಕ್ಕ ನಿಕ್ಲೆ ಖಾರಗ್ ಏತ್ ಬೋಡುತ್ತಲೆ ಅತ್ ಅಂದಾಜು ತೂದು ಪಾಡಿಯರಂಡ. ನಿಕ್ಲೆ ಖಾರ ಕಮ್ಮಿ ಬೋಡು ಪಂದಾಂಡ ಕುದ್ಯ ಮುಂಚಿ ಕಮ್ಮಿ ಮಲ್ಪುಲೆ, ಉದ್ದ ಆತೆ ಉಪ್ಪಡು. ಅಂಚನೆ ನುಂಗುದಿನ ಒಂಜಿ ಎಲ್ಯ ತುಂಡು ಮಂಜಲ್ ಗೆತ್ತೊಂದೆ. ನಿಕುಲು ಪೊಡಿ ಪಾಡುವರ್ ಪಂದಾಂಡ ಒಂಜಿ ಕಾಲ್ ಚಮಚಲ ಉಂಡು. ಅಂಚನೆ ಒಂಜಿ ಮೂಜಿ ನಾಲ್ ಬಿತ್ತದಾತ್ ಪುಳಿ. ನನ ನಿಕ್ ಪೊತು ದೀತಿನ ಅಂಚಿಂತ ಬೇತ ಸಾಮಾನು ಪಾಡ್ಗ. ಮುಲ್ಪ ಯಾನ್ ಕೊತ್ತಂಬರಿ ಎಲ್ಯ ಚಮಚಡ್ ಎಡ್ಮ ಚಮಚದಾತ್ ಪಾಡ್ದೆ. ತುಲೆ ಇಂಚಿಂದ ಚಮಚಡ್ ಎನ್ಮ ಚಮಚದಾತ್ ಪೊತ್ತುದಿನ ಕೊತ್ತಂಬರಿ. ಅಂಚನೆ ಒಂಜರೆ ಚಮಚದಾತ್ ಜೀರಿಗೆ. ಜೀರಿಗೆ ಜಾಸ್ತಿ ಬೊಡ್ಚಿ, ಒಂಜರೆ ಚಮಚದಾತ್ ಯಾವು. ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಸಾಸೆಮಿ. ಬೊಕ್ಕ ಒಂಜಿ ಐನರ್ದ ಆಜಿ ಮೆತ್ತೆ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಹದಾತ ನೀರುಳ್ಳಿ. ಬೊಕ್ಕ ಒಂಜಿ ನಾಲೆಡ್ದ್ ಐನ್ ಬೆಳ್ಳುಳ್ಳಿ. ಉಂದೆನ್ ನನ ಸುರುಕು ಕಡೆಯೊನ್ಗ ಬೊಕ್ಕ ತಾರೆ ಪಾಂಡಾಂಡ್. ಕಡೆಯರೆ ಮುಲ್ಪ ಜಾಸ್ತಿ ಇಪ್ಪುನ ಹಿಡ್ದತ್ ಕಲ್ಲುಗ್ ಪಾಡೊಂದುಲ್ಲೆ. ನಿಕುಲು ಬೋಡ ಮಿಕ್ಸಿಗ್ ಪಾಡ್ದ್ಲ ಗ್ರೈಂಡ್ ಮಲ್ಪೊಲಿ. ಅರೆಪು ಮಸ್ತ್ ತೆಲ್ಪು ಮಲ್ಪೊಚ್ಚಿ. ಒಂತೊಂತೆನೆ ನೀರು ಪಾಡ್ದಂತೆ ಗಟ್ಟಿಯಾದ್ ಕಡೆಯೊನೊಡು. ಇತ್ತೆ ತುಲಿ ನಮ್ಮ ಮುಂಚಿ ಸಾಮಾನು ಮಾತ ಲಾಯ್ಕಡ್ ಸಣ್ಣ ಆತಂಡ್. ನನಕ್ ತಾರೈ ಪಾಡ್ಗ. ನನ್ನ ತಾರೈ ಮುಲ್ಪನ ಒಂಜಿ ಮಲ್ಲ ತಾರೈನ್ ಇಡಿಯೇ ಮುಲ್ಪ ತೆರೆದು ಪಾಡೊಂದುಲ್ಲೆ. ತಾರೈ ಪಾಡಿ ಬೊಕ್ಕ ತಾರೆ ಒಂಜಿ ಚೂರು ಸಣ್ಣ ಆವೊಡು. ನಮ್ಮ ಬಾಕಿದ ಪೂರ ಇಂಚ ಸುಕ್ಕ ಮಲ್ಪುನ ಗೊತ್ತುಂಡು. ಖಾಲಿ ರಡ್ಡ್ ಸುತ್ತು ಪಾಡ್ದು ಗೆಪ್ಪು ಅಂಚತ್ ಗುಜ್ಜೆದ ಕಜಿಪು ಒಂಜಿ ಚೂರು ತಾರೆ ಸಣ್ಣ ಆಂಡನೆ ಲಾಯ್ಕ್ ಆಪುನಿ. ತುಲಿತೆ ಉಂದು ಲಾಯ್ಕಡ್ ಸಣ್ಣ ಆಂಡ್ ಯಾವು ಮಸ್ತ್ ಸಣ್ಣಲ ಬೊಡ್ಚಿ. ನನ ಗೆಪ್ಪುಗ. ಅರೆಪು ದೆಕ್ತಿ ಬೊಕ್ಕ ಕಲ್ಲು ದೆಕ್ಪದೆ ಐತ ನೀರನ್ನು ಕುಪ್ಪರೆ ಪೋಡ್ಚಿ. ಗುಜ್ಜೆ ಬೇನಗ ಅವೇ ನೀರನ್ನು ಪಾಡೊಲಿ. ಗುಜ್ಜೆಲ್ಲ ಬೇಯೊಂದು ಬತ್ತಂಡ್. ಇತ್ತೆ ನೆಕ್ಕೆ ಮುಲ್ಪ ಒಂಜಿ ರಡ್ಡ್ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ಚೀಪೆ ತೂವೊನ್ಲೆ ನಿಕ್ಲೆಗ್ ಏತ್ ಬೋಡ ಆತ್ ತೂದು ಪಾಡಿಯರಂಡ. ಅಂಚನೆ ರುಚಿಕ್ ಬೋಡಾಯಿನಾತ್ ಒಂಚೂರು ಉಪ್ಪು. ಉಂದೊರ ಲಾಯ್ಕಡ್ ಮಿಕ್ಸ್ ಆಯಿ ಬೊಕ್ಕ ನಮ ಏನ ಕಡೆದೀತುಲೆ ಆ ಅರೆಪುನ್ ಕೂಟೊನ್ಗ. ನಿಕುಲು ಅರೆಪು ಪಾಡ್ನ ದುಂಬು ಗುಜ್ಜೆಡ್ ನೀರು ಅಂತ ಜಾಸ್ತಿ ಇತ್ತಂಡ ಗ್ಯಾಸನ್ ಫಾಸ್ಟ್ ಇದ್ ಸುರುಟು ನೀರು ಆಜೊನ್ನೆ. ಒಂಜಿ ಚೂರು ನೀರು ಇತ್ತಿನ ಮಲ್ಲೆಜ್ಜಿ. ಉಂದು ಪೂರ ಲಾಯ್ಕಡ್ ಒರ ಮಿಕ್ಸ್ ಆಯಿನೆ ನಮ ನನ ಗ್ಯಾಸನ್ ಆಯ್ನಾತ್ ಮೆಲ್ಲದೀದು ಒಂಜಿ 5 80 ನಿಮಿಷ ಆಂಡಲ ಅರೆಪುನ್ ಲಾಯ್ಕಡ್ ಕಾಯಿ ಆವೊಡು. ಇಜ್ಜಿಂಡ ಕಜಿಪು ಪಕ್ಕ ಪರಂಗೆರ್ಲ ಪರಂಗುಂಡು. ಬೊಕ್ಕ ಪಜ್ಜಿ ವಾಸನೆಲ ಬರ್ಪುಂಡು ನಂಕ್ ಕಜಿಪು ತಿನ್ನಗ. ಅಂಚಾದ್ ಆಯ್ನಾತ್ ಗ್ಯಾಸನ್ ಮೆಲ್ಲದೀದು ಒಂತೆ ಕಾಯಿ ಆವೊನೊಡು. ನಡು ನಡು ಮಾತ್ರ ಚೆಕ್ ಮಂತೊಂದು ಇಪ್ಪುಲೆ. ಉಂದು ಯಾವು ನನ್ನ ಗ್ಯಾಸ್ನ ಆಫ್ ಮಲ್ಪೆ. ನನ ನೆಕ್ಕ್ ಒಂಜಿ ಒಗ್ಗರಣೆ ಪಾಡ್ಗ. ಒಗ್ಗರಣೆಗ್ ಮುಲ್ಪ ಯಾನ್ ಮೂಜಿರ್ದ್ 4 ಚಮಚದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚ ಬೊಕ್ಕ ಒಂಜಿ ಚಮಚದಾತ್ ಸಾಸಿಮೆ. ಸಾಸಿಮೆ ಅಂತೆ ಪುಡಾಯಿ ಬೊಕ್ಕ ನೆಕ್ಕೊಂಜಿ 7 ಎಡ್ಮ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಸರಿ ಒಂಚೂರು ಗುದ್ದುದು ಪಾಡ್ಲೆ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಲಾಯ್ಕ್ ಕೆಂಪೈನೆ ರಡ್ಡ್ ಉದ್ದ ಮುಂಚಿನ ಪುರುಂಚಿದ ಪಾಡೊಂದುಲ್ಲೆ. ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು. ಅಂಚನೆ ಎನೆ ಕಡೆ ಪಂಡ್ಲೆಕ ಕೆಲವೆರ್ ಗುಜ್ಜೆಗ್ ಕಡ್ಲೆಲ ಪಾಡುವೆರ್. ನಿಕ್ಲೆಗ್ ಬೋಡು ಪಂದಿತ್ತಿನ ಬೊಲ್ದು ಕಡ್ಲೆ ಆವಡ್, ಕಪ್ಪು ಕಡ್ಲೆ ಆವಡ್ ನನೆತ್ದ್ ಬೇಯ್ಪದ್ ಪಾಡೊನ್ನೆ. ಇತ್ತೆ ಒಗ್ಗರಣೆ ಪಾಡಿ ಬೊಕ್ಕ ಲಾಸ್ಟ್ ಪೂರ ಮಿಕ್ಸ್ ಮಲ್ತ್ಂಡ ಗುಜ್ಜೆದ ಸುಕ್ಕ ರೆಡಿ ಆಪುಂಡು. ಸರಿ, ಅಂಚನೆ ರೆಸಿಪಿ ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Bye bye.